ಹಾಯ್ ನಮಸ್ಕಾರ ಮಾತೆರೆಗ್ಲ, welcome back to my YouTube channel. ಮಾತೆರ್ಲ ಎಂಚೆಲ್ಲರು? ಯಾನ್ ಸೌಖ್ಯಲ್ಲೆ ಪನಂದು ಇನಿತಂಚಿ ವ್ಲಾಗನ್ ಸುರು ಮಲ್ತೊಂದುಲ್ಲೆ. ಈ ಒಂಜಿ ವ್ಲಾಗನ್ ಫುಲ್ ತೂದು ಸಪೋರ್ಟ್ ಮಲ್ಪುಲೆ. ಅಂಚ ನಿಕಲ್ನ ಸಪೋರ್ಟ್ ಎಂಕ್ ಏಪಲ ಇಂಚನೆ ಉಪ್ಪಡ್. ಇನಿ ಕಾಂಡೆ ತಿಂಡಿ ಆನ್ ಪದೆಂಗಿ ಮಲ್ದೆ. ಅಂಚ ಪದೆಂಗಿ ತಿಂದು ಜೋಕುಲ್ಲ ತಿಂಡಿ ಮಾತ ತಿಂಡೆರ್. ಜೋಕುಲೆಗ್ ಈ ಒಂಜಿ ತಿಂಡಿ ಮಸ್ತ್ ಎಡ್ಡೆ, ಪ್ರೋಟೀನ್ ಮಾತ ತಿಕ್ಕುಂಡು. ಅಂಚ ಕಾಂಡೆ ಜೋಕುಲೆಗ್ ತಿಂಡಿ ಮಲ್ತುದು ಆಯಿ ಯಾನ್ ಮೂಲು ವನಸುಗು ದಾಲ ಕಜಿಪು ಇತ್ತುಜಿ. ಅಂಚಾದ್ ಯಾನ್ ಬಟಾಟೆದ ಕಜಿಪು ಮಲ್ತೆ. ಈ ಬಟಾಟೆದ ಕಜಿಪು ಜೋಕುಲೆಗ್ ಬಾರಿ ಇಷ್ಟ. ಅಂಚಾದ್ ಅವೆನ್ ಇಷ್ಟ ಪಟ್ಟು ತಿನ್ಪೆರ್. ಅಂಚನೆ ಜೋಕುಲೆಗ್ಲ ಬಾರಿ ಹೆಲ್ತಿ ಫುಡ್ ಇಂದ್ ಪನೊಲಿ. ಅಂಚ ಜೋಕುಲು ತಿಂಡಿ ಮಾತ ತಿಂಡೆರ್, ಸ್ಕೂಲ್ ಬೊಕ ಪಿದಾಡಿಯೆರ್. ಹಾಯ್, ನಮಸ್ತೆ. ಇನಿ ತಿಂಡಿ ತಿಂದು ಪೂರ ಆದ್, ರೆಡಿ ಆದ್, ಕ್ಲಾಸಿಗೆ ಬಿದಾಡೋಡು ಬನ್ನಗ ಗಾಡಿದ ಡಿಕ್ಕಿ ಬಂದ್. ಓ ಹಾಂ, ಗಾಡಿದ ಗಾಡಿದ ಕೀ, ಡಿಕ್ಕಿದ ಕೀ ಓಪನ್ ಆಯ್ನ ಇಜ್ಜಿ. ಇನ್ನು ಕ್ಲಾಸ್ ಹೋಗ್ನಿಜ್ಜಿ. ಬೇಜಾರು ಬೇಜಾರು. ನಿಕ್ ಕಡಿಟೆ ಆವಡಂಬೆ ಜಪ್ಪರೆ. ಹಾಂ, ಓ ಆ ಆವ ಹಾಂ, ಒಂಜಿ ಇಲ್ಲಡ್ಗುಂಡ ಬೇಲೆ ಕಮ್ಮಿ ಉಂಡ ಮಾರೆ. ಒಂಜಿ ಕ್ಲಾಸ್ ಗಂಡಲ ಬೋದು ಬತ್ತನ್ರ ಕಳಿ. ಹಾಂ, ಇನಿ ಕ್ಲಾಸ್ ಎಲ್ಲ ಪೋನು ತುಲೆ. ಯಾರು ಏತ್ ಬೇಲೆ ಅನ್ಪುಡು ಕಾಡು ಕಾಡ್ತಂದಲ್ಲಿ. ಕಾಡು ಕಾಡು ಬರತ್ತಲ್ಲ ಮೈ, ಕಾಡು ಕಾಡು ಬರತ್ತ. ನಾನು ಎತ್ತೇನೆ ಮತ್ತೆ ಕಾಡು ಕಾಡ್ತಂದಲ್ಲಿ ದುಂಬುದಾಗ ಬನೈತಿರ್ತೆ. ಈ ಕಾಡು ಕಾಡು ಹೋಗ್ಬೋದು. ಕಾಡು ಕಾಡು ಬರೋ ಗೊತ್ತಾನಿ. ಇದು ಕೊಡ್ತಾಂಡು ಬರ. ತುಲೆ ಗಿಡದಲ್ಲಿ ಅಲ್ಲಿ. ಓ. ಗಿಡ, ಬೇವು ಸೊಪ್ಪು ಗಿಡದಲ್ಲಿ. ಅಂದಿ, ಅವು ಇಡೀ ಎಂಚಾಯ್ನಿ. ಫುಲ್ಲು ತುಲೆ ಮುಂದೆ ಮುಂದೆ ಪೂರ ಗಿಡದಲ್ಲಿ. ಏನನ್ಪಾರು, ಅವು ಮೂಲೆ ಇರ್ ನಡ್ತೀನಿ, ಮೂಲೆ ನಡ್ತೀನಿ ಇರು. ಹೊರಟಿದೆ ನನ್ನ ಬೀಜದಲ್ಲಿ ಇರ್ಬಲ್ಲ ಯಾಕಂದ್ರೆ ಸ್ವಲ್ಪ ಪೂರದಲ್ಲಿ ಬೀಜ ಬೂದು. ಎಬೆ ಒಂದು ತುಲೆ ಗುಡ್ಡೆಡು. ಬೇವ್ರದ. ಬೇಸೊಪ್ಪದ ಗಿಡ ನಡ್ತಿನತ್ತು ನಡ್ತಂಡ ಆತಂದು ಮೂಲ ನಡ್ ನಡ್ದು ನಡ್ತದು ಓಲೋಲ್ ನಡ್ತದ ನಡೆ ಆತದೆ. ನಡ್ದು ಬಿಡ್ತೋಲ್ ಮಾರೆ ಪಾಪ. ಓಲೋಲ್ ನಡ್ತಲ್ಲ, ಐದು ಗಂಟೆ ನಡ್ತೋಲ್ಲ ಅದನ್ನ ಮೈಟಿಗೆ ಎಲ್ಲ. ಮುಗಾಲ್ ಎಂಚಿನ ಮುಗಾಲತೆ. ಎಂತಿಗೆ ಮಾತ್ರ ಮಸ್ತ್ ಮಾರೆ. ಈ ಅಂದಿ ಇಂದೆ ಒಂದು ಆಯ್ತ ಬೀಜ, ಒಂದಾಯ್ತ ಬೀಜ. ಒಯ್ತೆ ಬೀಜ. ನೆತ ಬೇಸೊಪ್ಪದ. ಬೇವು ಸೊಪ್ಪು ಬೀಜ ಎಂಚಾಯಿ? ಹಾ, ಬೀಜ. ನಮ್ಮ ಅಂಡೆ ಅಲ್ಲ, ಬೀಜ ದೋಜ ನಮ್ಮ ಮಾರ ದೋಜ ನಮ್ಮ ಬೀಜ ಬೀಜ ಅಂದ್ರೆ ಒಕ್ಕಡೆ ಜನ ಇಟ್ಟು ಬಿಡುವ వచ్చి. ಪೊಕ್ಕಡೆ ಜಿಂಡಲ ಪೂಜೆ ಗೊತ್ತಿಲ್ಲ. ಇರೆ ವರ್ಣದಲ್ಲಿ ತಿಂದ್ರೆ ಕಂಡ್ರೆ ಇಜ್ಜ ಬಡ ಒಂದಿತ್ತನ ಪಾಪ ಶೇಂಗ್ ಬಡ ಮನ್ನ ಬೇಜಾರಾಪಿ. ಬಡ ಆಪುಂಡು, ಬಡ ಆಪುಂಡು ಬಾಲೆದಲ್ಕ. ಮೋಡ ಕವಿದ ವಾತಾವರಣ. ಆಂಡ ಶನಿವಾರ ಫುಲ್ ಡೇ ಅನ್ಪರವಲ್ಲಿ ಅದೇ ಬಿ ಸಿ ರಜೆ ಕೊರಡು. ಶನಿವಾರ ಕೂಡ ಫುಲ್ ಡೇ ದಿವರಲ್ಲಿ ಪಾಪ ಯೋಕ್ಲೆಗ್ ಬೇಜಾರು. ಉಡುಪಿದಾಗಲೇ ಬರ್ಸಲಿಜ್ಜಿ, ರಜೆಲಿಜ್ಜಿ. ಲಕ್ಮೆ, ನೀ ಕಡೀಟೆ ಹೊಡ್ ಜಪ್ಪಾರತ ನಾಯ್ದ ಮೋಣೆ. ಮೋಣೆ ಬಂಡೇನಿ ಮಗ್ಗೇನಾ ತುಲೆ. ಇನಿ ಎನ್ನ ಕ್ಲಾಸ್ ಮಿಸ್ ಆಂಡ್. ಕ್ಲಾಸ್ಗೆ ಆರಾಮ್ ಉಡ್ಬೋದು. ಎನ್ನ ವರ್ಕ್ ಮಲ್ತದು ಇಲ್ಲ ಬತ್ತದು ಇಲ್ಲಡ್ ಬೊಕ್ಕ ಬೇಲೆ ನಾಡ ತೊಂದಿತ್ತುಂಡು. ಆಂಡ ಎನ್ನ ಇನಿ ಗಾಡಿದ ಡಿಕ್ಕಿ ಓಪನ್ ಆಯ್ನಿಜ್ಜಿ. ಗಾಡಿದ ಡಿಕ್ಕಿ ಓಪನ್ ಆಯ್ಜಿಡ ಗಾಡಿಡ್ ಪೆಟ್ರೋಲ್ ಹೆಚ್ಚು ಖಾಲಿ ಆತಂಡು ಅಂತೆ ಉಪ್ಪುನು. ಅಂಚ ಬೊಕ್ಕ ಬೊಕ್ಕ ಮೇರ್ ಪೋಯೆರ್. ಪೋದು ಎಂಚಲ ಅಂಜ ಆಯ್ತ ಡಿಕ್ಕಿನ ಓಪನ್ ಮಲ್ತು ಕನತ್ತೇರು ಗ್ಯಾರೇಜ್ ಬೋದು. ಗಾಡಿನ ದಿಯೋಡ್ ಬಂದಿರೋದು ಏನೋ ಕೇಬಲ್ ಪೋತುಂಡು. ಅಂಚ ಉದಾಸೀನ ಆಪುಂಡು ಮಾರೆ ಇಲ್ಲಡ್ ಉಪ್ಪರೆಗ್ಲ. ಬೇಲೆ ಉಂಡು ಇಲ್ಲಡ್ ಇತ್ತಂಡಲ ಬೇಲೆ ಉಂಡು. ಇನಿ ಫಿಶ್ ಕಂದಿರು, ಫಿಶ್. ಯಾನ್ ಎನ್ಯೆ ಮಧ್ಯಾಹ್ನ ಬತ್ತದ ಮಲ್ಪೆಂದು ಆಂಡ ಇತ್ತೆನೆ ಮಲ್ಪೊಡು. ಬಿಚ್ಚಿ ಬಿಚ್ಚು ಬಿಚ್ಚಿ ಬಿಚ್ಚಿ ಬಿಚ್ಚು. ಬಂಗುಡೆ, ವಾಡದ ಬಂಗುಡೆ. ವಾಡದ ಬಂಗುಡೆ ಕನದಿರ್ ಕಿಂಜ ಬಂಗುಡೆ ಗೋಲೆ ತರ ಇತ್ತಂಗೆ ಗೋಲೆ ತರ ಬಚ್ಚಿ ಪಂಡೆ ಜೋಕು ತಿಂದು ಪಂಡ ಜೋಕುಲೆ ತಿಂದರೆ ಆಪುಜು ಅದಕ್ಕೋಸ್ಕರ ಬಂಗುಡೆ ಕನಲ್ಲ ಉಂಡು ಕಿಂಜ ಬಂಗುಡೆ ಪೂಜೆಕ್ ಇತ್ತ ಪದ್ರಾಡ್ ಇತ್ತ ಪಂಡಿರ್ದು ಅಂಚ ಕನದಿರು ಮೀನು ಪೂರ ಮಲ್ಪು ಬಂಗುಡೆ ಮೀನು ನಾಯಿಲುಲ್ಲ ಐಕ್ಲೆಗ್ ನಿಂದ ಕೈಪು ಕೋರ್ದ ಕೈಪು ಇತ್ತನ ಆಯ್ತು ಸೇರುಂಜಿ ಸೇರುಜಿ ಅಂಚ ಬೊಕ್ಕ ನಮಕ್ಕೆ ಬಾಯಿಗೆ ಚಪ್ಪ ಚಪ್ಪೆ ಆಪುಂಡು ನಾಯಿಲೆಗ್ ಅಂಚ ಮೀನು ಮಲ್ಪೊಡು ಮಸ್ತ್ ಮಲ್ಪೊಡು ಮೀನು ಮಲ್ಪೊಡು ಇಂತ ಕ್ಲಾಸ್ ಡಮಾರ್ ಬೇಜಾರು ಆಪುಂಡು ಯಾರ್ ತೆಡಿಲ ನೇರ ಒಂದು ಬೇಲೆ ಅಂಕಲ್ ಅಂಚ ಜೋರು ಬಡ ಒಂದುಂಡು ಅಂಚ ಕುಡರ ಚಾ ಉಂಟು ಉಂಟು ಕೂಡ ಹಾಡು ಚಾ ಬೇಲೆ ಉಂಡು ಇನ್ನು ಬೇಲೆ ಪೋಡಂಚು ಲೇಟು ಬೆಳಗಿದೆ. ಈ ಮೀನು ನಿತ್ಯ ಮಲ್ಪರುಂಡು ಮಾತ ನಿನ್ಲೆಲ್ಲ ವ್ಲಾಗ್ ಅತ್ತಿಗೆ ಅತ್ತಿ ಒಂದು ಮೀನು ಮಲ್ತಂದಲ್ಲೇ ಮೊಬೈಲ್ ಚಾಲು ಮಲ್ದೆ ವಿಡಿಯೋ ಚಾಲು ಮಲ್ದೆ. ಬುದ್ಧಿ ಏಪಲ ಅಂಚೆನೆ. ನಾವು ಚಂಡಿ ಅಂಗಿನೆ ಪಾಡೋದು ಪೋಯಿರನ್ ಪಂಡ ಮಗ ಪನ್ನುವೇರು ಮುಡಿದಿಗೆ ಆಡ್ತಾರೆ ಉದಾಸೀನ ಆಪುಂಡು ಕಣ್ಣನೆ ಪಾಡ್ನೆ ಪಾಡುವೆನು ಅದೇ. ಅಂಡ ಖಾಲಿ ಅಂಡ ಖಾಲಿ ಮಾಡ್ತಾನ. ಮಾತ ಬಂಗುಡೆ ಮೀನೆಲ್ಲ ಮಲ್ತದಾಂಡು ನನ್ನ ಅವೆಲ್ಲ ಹಾಕಿ ಮಲ್ತದ ನುಮ್ಮರುಂಡು ಒಂತೆ ಸಾರು ಮಲ್ಪುವೇನಿ ಮೊಕ್ಕಂತೆ ಮಸಾಲ ಪಾಡ್ದು ದೀಪ ಎಲ್ಲ ತಿನ್ಪೂಜ ಎಣ್ಣೆ ತಿನ್ನೋದು ದುಂಬು ಶುಕ್ರವಾರ ಏನು ಏನೇ ಶುಕ್ರವಾರ ತಿನ್ನೋದಿತ್ತು ಶುಕ್ರವಾರ ಅಲ್ಲ ಅವು ಏನಾನ್ ಬಣ್ಣ ಗುರುವಾರ ಶುಕ್ರವಾರ ಶನಿವಾರ ಮೂಜಿ ದಿನ ವೆಜ್ ಅದು ಕಂಟಿನ್ಯೂ ಆಂಡ್ ಮಂಚ ಇತ್ತೆ ನಾನು ಬರ್ತೆ ತಿನ್ನಂದು ಕೂಡ ನಿತ್ತೀನಿ ಜೋಕು ಬರ್ತೇ ಇರ್ತಾರೆ ಅಂದು ಶುಕ್ರವಾರ ಒಂಜಿ ದಿನ ಇತ್ತೆ ತಿನ್ನೊಂದಿಲ್ಲ ಬುಡ್ದಿತ್ತೆ ಬುಡ್ದು ಬಣ್ಣ ಮಸ್ತ್ ಸಮಯದಲ್ಲ ಬುಡ್ದಿತ್ತಿಗೆ ನಾನು ಒಂಜಿ ಫಂಕ್ಷನ್ ಬರ್ತೇನೆ ತಿಂಡೆ ಬೊಕ್ಕ ಅಂಚ ಗುರುವಾರ ಬೊಕ್ಕ ಶನಿವಾರ ಒಂಜಿ ಆನು ನಾನು ತಿನ್ಪಿನ ಇಜ್ಜಿ ಅಂಚ. ಶುಕ್ರವಾರ ಆತುಂಡು ಒಂಜಿ ದಿನ ತಿನ್ನಡ ಮೂಜಿ ದಿನ ಕಂಟಿನ್ಯೂ ವೆಜ್ ಆಪುಂಡು. ಅಂಚ ಶುಕ್ರವಾರ ಅಂಚ ಮೀನಿನ ಫ್ರೈ ದೀಪ ಅಂಚ ಇಂದೊಂತೆ ಸಾರು ಮಲ್ಪೆ ಬಂಗುಡೆದ ಗೋಲೈತಾರು ಲಾಯ್ಕ್ ಇತ್ತುಂಡು. ಗೋಲೈತಾರು ಮೀನಿನ ಮಸ್ತ್ ಲಾಯ್ಕ್ ಪರಿಮಳ ರಸ ಅನಿ ಏನು ಅನ್ಪುನಿ ಏನಾದ್ರೂ ಈಗ ಮೀನು ತಿನ್ನಲು ಇಕ್ಕೊಡಿ ದಿನ ಪನ್ಪೆ ಎಂಕುಲು ತಿನ್ನರೆ ಗುಜ್ಜಿ ಎಂಕುಲು ತಿನ್ನರೆ ಒಂದು ತಿನ್ನರೆ ಆಪುನಂದು ಪನ್ಪೆ ಐಕ್ ಅವು ತಿನ್ನೆ ಮೀನು ಕನದಿದ್ದರು ಚೂರು ಅವೇನು ಕಂತು ಚೂರು ಒಂದೇನು ಕಂದು ಎರಡು ಆತು ಆರು ಪೂರ ಒಂದೇನೆ ಕನದಿರು. ಅಂಚ ಒಂತೆ ರಸ ಮಲ್ತದ್ದು ಬೊಕಂತೆ ಕೈಕ್ಲ ಮಸಾಲ ಪಾಡ್ದು ಫ್ರಿಜ್ಜಿಡ್ ದಿಂಡ ಮಸಾಲ ಲಾಯ್ಕ್ ಒಯ್ತೊಂದುಂಡು. ಮೀನ್ದ ಫ್ರೈ ಮಲ್ಪರೆಗೆ ಯಾನ್ ಮೂಲು ಏತು ಗೊತ್ತುಂಡು ಒಂಜಿ ಒರ್ಂಬ ಪತ್ತು ಕೆಂಪು ಮುಂಚಿನಿಗೆ ತಂದು ಅದೇ ಒಂದು ಪುಳಿಲ್ಲ ಒಂತುಂಡು ಪುಳಿಲ್ನಾಗೆ ತಂದು ಒಂತೆ ಒಂದೇನು ನೀರು ಇಂಚ ಗೋಧುಂಡು ಹೋಗಿ ಚೂರು ಜಾಸ್ತಿ ಲಾರಲ್ಲಿ ರೀತಿ ಅವು ಮತ್ತು ಕಡರೆಗ್ಲ ಹಾಪುನೊಂದು ಅಂಚ ಬೊದುಲರೆ ದೀವೊಡು ನೀರು ಮುಂಚಿಲ್ನ ಪುಳಿಲ್ನ. ಎಂಕಲ್ನ ಡಾಗೇಶ್ ನಾಯಿ ಡಾಗೇಶ್ ಪಂಡ ನಾಯಿಲು ನಾಯಿಲೆಗ್ ರೈಸ್ ಮಲ್ದೆ ವೈಟ್ ರೈಸ್ ನಾಯಿಲೆಗ್ ಯಾನ್ ರೇಷನ್ ಅರಿಟೆ ಮಲ್ಪುನು ಬೊಕ ನಮಕ್ ಉಪ್ಪಿಲ ಅರಿಟ್ ನಮಕ್ ಒರ ಒರಿದುಪ್ಪುಂಡು ಗೊತ್ತಾಂಡೆ ದುಂಬಾನಿ ಅವೆನ್ ಯಾನ್ ನಾಯಿಲೆ ಪಾಡ್ವೆ ಒರಿದಿಪ್ಪುಂಡು ತನ ಹಾಳಾದಿಪ್ಪುಜಿ ಬಯ್ಯಡ್ ಮಲ್ದಿಪ್ಪುಜಿ ನುಪ್ಪು ಅಂಚ ಯಾನ್ ಒರರ ಪಲಾವ್ ಏನೆಲ್ಲ ಮಲ್ತೆ ನುಪ್ಪು ಒರಿದಿಪ್ಪು ಅವೆನ್ ಪಾಡ್ವೆ ಇಜ್ಜಿಂಡ ಯಾನ್ ಇಂಚನೆ ನಾಯಿಲೆಗ್ ಫುಲ್ ನುಪ್ಪು ಮಲ್ತಿದ್ದೀನಿ ಕಾಂಡೆ ಬಯ್ಯಗ್ ಒಂದು ಐದು ಪಾವು ಪಾಡ್ದೆ ಐದು ಪಾವು ಐದು ಪಾವು ಪಾಡ್ದೆ. ಮೀನದ ರಸತ ಮಸಾಲ ಎಪ್ಪು ಬಂಗುಡೆ ಮೀನು ಸಾರ್ದ ಮಸಾಲ ಎರಡು ಬೊಕ ಕಡೆರೆ ಪಾಡೋಡು ಕುಂಟಾಡ್ತಾರೆ ಜೋಕುಲು ಬರ್ಲಗಿ ಮಾತ ಬೆಲೆಲ ಆವೊಡು. ಇನಿ ಕ್ಲಾಸ್ ಪೋತುಜಿ ಬಂದಾಂಡಲ ಇನ್ನಿತ ಪೂರ ಬೇಲೆ ಆವೊಡು ಬಯ್ಯಡ್ ಸಾನಿಧ್ಯಗೆ ಎಕ್ಸಾಮ್ ಪ್ರಿಪರೇಷನ್ ಒಪ್ಪುಂಡು ಐಕೋಸ್ಕರ ಬಯ್ಯದ ಬೊಕ ವಾ ಬೇಲೆಲ ಅನ್ಪರೆ ಬೊಕ ಗರ್ಭನೇ ಅರ್ಪು ಮೇಲ್ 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 ಬಂದಾಂಡಗ ಅಂಚ ಅದು ಕೈಪುದ ಕುಂಟಾರ್ದನ ಈ ಬೇಲೆ ಫಿನಿಶ್ ಮಲ್ತುಂಡ ಬೊಕ ಒಂಚೂರು ಎಣ್ಣೆ ಬೇಲೆ ಮಲ್ಪರೆ ಆಪುಂಡು ಎಂಕ್ಲ ಸುಮಾರು ವರ್ಕ್ ಉಂಡು ಅಂಚ ಅದು ಅವುಲ ಮಲ್ಪೊಡು. ಕಾಂಡೆ ಸಾನಿಧ್ಯಗ್ ಪೊಟೇಟೋದ ಕೈಪ್ ಮಲ್ದಿ ಅಲ್ಲಿ ಪೊಟೇಟೋದ ಕೈಪ್ ಪಂಡ ಬಾರಿ ಇಷ್ಟ. ಶೋಕ್ ಆಪುಂಡು ಚಪಾತಿ ಪೂರ ಮಲ್ಪೊಡು. ಯಾನ್ ದೀತಿಂದಾಯ ಪನ್ನಗ ಮಧ್ಯಾಹ್ನ ಎಂಕ್ಲ ತಿನ್ನೊಂದಿತ್ತ ಬಂದು ಒಣಸು ಒಟ್ಟುಗು ಜೊಪ್ಪರೆ ಪೋದು ಮೀನು ಮಲ್ತೆ ಪಂಡ ಯಾನ್ ರಜೆ ಅನ್ಪರೆ ಪೋದು ಮೀನು ಮಲ್ತೆ ಇಜ್ಜಿಂಡ ಬಯ್ಯಡ್ ಮೀನು ಮಲ್ಪೊಡು. ಈ ಒಂಜಿ ವ್ಲಾಗ್ ದಟ್ಟುಗು ಯಾನ್ ಮೂಲು ಬಂಗುಡೆ ಮೀನ್ ಸಾರು ಯಾನ್ ಎಂಚ ಮಲ್ತೊಂದುಲ್ಲೆ ಪನ್ಪಿನಂಜಿ ವಿಧಾನಲ ನಿಗಲೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ನೆರ್ದುಂಬುದ ವೀಡಿಯೋಡ್ ಮಲ್ದೆ ಆಂಡ ನಿಗಲೆಗ್ ಮಾತೆರ್ಲ ಮಾತ ವೀಡಿಯೋಲ ತೂಪುಜೆರ್ ಅಂಚನೆ ಪೊಸ ಪೊಸ ಸಬ್ಸ್ಕ್ರೈಬರ್ ಪತ್ತಿಪ್ಪುವರತೆ ಐಕೋಸ್ಕರ ಶೇರ್ ಮಲ್ತೊಂದುಲ್ಲೆ. ನಮ್ಮ ತುಳುವೆರ್ ಮಲ್ಪುನಂಚಿನ ಮೀನ್ ಸಾರು ಎಂಚ ಆಪುಂಡು ಪಂದ್ ಸುರುಕ್ ಯಾನ್ ಮೂಲು ಬನಲೆಗ್ ಗ್ಯಾಸ್ ಚಾನ್ ಮಲ್ತೊಂದು ಅಂಚನೆ ಒಂಜೆ ಸಲ ಆಯಿನಾತ್ ಬೇಸೊಪ್ಪು ಅರ್ಧ ಚಮಚ ಆಯಿನಾತ್ ಸಾಸಿಮಿ ಅಂಚನೆ ಒಂಜರೆ ಚಮಚ ಆಯಿನಾತ್ ಜೀರಿಗೆ ಕಾಲು ಚಮಚ ಆಯಿನಾತ್ ಮೆಂತ್ಯ ಕಾಲು ಚಮಚ ಆಯಿನಾತ್ ಓಮ ಅಂಚನೆ ಒಂಜಿ ಚಮಚ ಆಯಿನಾತ್ ಎಡ್ಡೆ ಮುಂಚಿ ಮೂಜರೆ ಚಮಚ ಆಯಿನಾತ್ ಯಾನ್ ಮೂಲು ಕೊತ್ತಂಬರಿನ್ ಪಾಡೊಂದುಲ್ಲೆ ಸಾಂಬಾರು ಕೊತ್ತಂಬರಿ ಪಂಡ ಸಾಂಬಾರು ಉಂದೆನ್ ಪಾಡೊಂದು ಎಣ್ಣೆ ಪಾಡಂದೆನೆ ಒಂಜಿ ಬೆಚ್ಚ ಮಲ್ಪೊಡು ಲಾಯ್ಕ್ ಪೊತ್ಪೊಡು ನಮ್ಮ ಮಸಾಲನ್ ಲಾಯ್ಕ್ ಮಲ್ತ್ ಪೊತ್ಪೊಂದುಲ್ಲ ಪಂದಾಂಡ ಕಜಿಪು ಶೋಕ್ ಆಪುಂಡು ಅಂಚ ಪರಿಮಳಲ ಬರ್ಪುಂಡು. ಅಂಚ ಉಂದು ಲಾಯ್ಕ್ ಪೊತ್ಪುದಾಯಿ ಬೊಕ್ಕ ಒಂಜಿ ಬಟ್ಟಲ್ಗ್ ಅವೆನ್ ಪಾಡೊಂದಾಯಿ ಬೊಕ್ಕ ಕೆಂಪು ಮುಂಚಿಲ್ನ ಪೊತ್ಪೊಂದುಲ್ಲೆ ಎಣ್ಣೆ ಪಾಡಂದೆನೆ ಅಂಚ ಒಂಜಿ ಇರುವ ಇರುವತ್ತ ರಡ್ಡ್ ಕೆಂಪು ಮುಂಚಿ ಖಾರಗ್ ಅನುಗುಣವಾದ್ ಯಾನ್ ಮೂಲು ಪಾಡೊಂದುಲ್ಲೆ ನಿಗಲೆ ಖಾರಗ್ ಏತ್ ಬೋಡು ಆತ್ ಕೆಂಪು ಮುಂಚಿನ್ ಪಾಡೊನ್ಲೆ. ಅಂಚ ಈ ಒಂಜಿ ಕೆಂಪು ಮುಂಚಿಲ ಲಾಯ್ಕ್ ಫ್ರೈ ಆಯಿ ಬೊಕ್ಕ ಯಾನ್ ಮೂಲು ಒಂಜಿ ಬಟ್ಟಲ್ಗ್ ಅವೆನ್ಲ ಪಾಡೊಂದುಲ್ಲೆ ಉಂದಂದೆ ಚಪ್ಪೆ ಆವೊಡು ಕಡೆರಿಗ್. ಮೀನ್ ಸಾರ್ದ ರೆಸಿಪಿನ ಯಾನ್ ಶೇರ್ ಮಲ್ಪುಜಿ ಪಂದ್ ಎನ್ನಿ ಆಂಡಲ ಕೆಲವೊಂದು ಜನ ಮಾತ ವೀಡಿಯೋನ ತೂಪುಜೆರ್ ಕೆಲವೊಂದು ಸ್ಕಿಪ್ ಮಲ್ಪೆರ್ ಗೊತ್ತಾಂಡೆ ಐಕೋಸ್ಕರ ಯಾನ್ ರೆಸಿಪಿ ವೀಡಿಯೋ ಮಲ್ತ್ ಪಾಡಿಯೆ. ಅಂಚ ಬಂಗುಡೆ ಮೀನ್ ಸಾರ್ ಯಾನ್ ಎಂಚ ಮಲ್ಪೆ ಪಂದ್ ಅಂಚ ಎನ್ನ ಒಂಜಿ ಬಂಗುಡೆ ಮೀನ್ ಸಾರ್ದ ಮಸಾಲ ಗೆತ್ತುದಾಂಡ್ ತೊಲೆ ಮುಂಚೆ ಸಾಮಾನು ಪೂರ ಗೆತ್ತದಾಂಡು ನನ್ನ ಕಡೆರೆ ಪಾಡೋಡು ಅದೇ ಒಂತೆ ಬೆಚ್ಚ ಉಂಡು ಬೆಚ್ಚ ಪಂಡ ಮಿಕ್ಸಿ ಜಾರ್ಲ ಮಸ್ತ್ ಬೆಚ್ಚಲ ಹಾಕೋದು ಹೋಗು ಐಕ್ ಒಂತೆ ಚಪ್ಪೆ ಆವಡು ಐಕೆ ಅನಿತೆ ಬಂಗುಡೆ ಫ್ರೈತ ಒಂಜಿ ಮಸಾಲ ಇತ್ತೆ ಕಡೆದು ಫ್ರಿಜ್ ದೀದು ಉಡ್ಪೆ ಅದಕ್ಕೊಂದೊಂತೆ ಚಪ್ಪೆ ಆಪುಂಡು ಬೊಕ ಕಡೆರೆ ವಾಂಡಾಣಿಂದು ಅಂಚೈತೆ ಬಂಗುಡೆ ಮೀನ್ ಫ್ರೈಕ್ ಎಂಚಿನ ಮಾತ ಮಸಾಲೆ ಎಂಚ ಮಲ್ಪೆ ಪಂದ್ ನಿಕುಲು ಈ ಒಂಜಿ ವ್ಲಾಗ್ಡ್ ತೂಲೆ ಅಂಚನೆ ಈ ಒಂಜಿ ವಿಡಿಯೋ ಇತ್ತನೆ ಲೈಕ್ ಕೊರ್ಲಿ ಅರ್ಧ ವಿಡಿಯೋ ತೂಯರ್ ನಿಕುಲು ಲೈಕ್ ಕೊರ್ತುಜಾರ್ ಇತ್ತನೆ ಲೈಕ್ ಕೊರ್ಲಿ ಸುರು ತೂಪಿನಗು bell button press ಮಲ್ಪಲೆ subscribe ಮಲ್ತದು bell button press ಮಲ್ಪಲೆ ಎನ್ನ ನೆಕ್ಸ್ಟ್ ವಿಡಿಯೋ ನಿಗುಲು ಸುರುಕು ನಿಗುಲೇ ತೂಪ ಗೊತ್ತಂಡಿ ಬಲೆ ನಮ್ಮ ಮೀನ್ ಫ್ರೈ ಮಸಾಲ ಕೆಪ್ಪುಗ ಜಾರಡ್ಗ್ ಈ ನನೆ ತೀತಿನ ಅಂಚಿನ ನನೆ ತೀತಿನ ಅಂಚಿನ ಒಂದು ಮುಂಚಿ ಬೊಕ್ಕ ಪುಳಿ ಪೂರ ಉಂಡು ಯಾ ಪಂಡೆ ಕಡು ಒಂಜಿ ಪತ್ತು ಮುಂಚಿದಾತು ನೀರುಡು ನನೆ ಕೆಂಪು ಮುಂಚಿನ ನೀರು ನನೆ ತೀತೆ ಒಂಜಿ 5 ನಿಮಿಷ 10 ನಿಮಿಷ ಒಂದು ನೀರುಡು ಲಾಯ್ಕ್ ಬೊದ್ದುಲೋಡು ಅವೆಡ್ ಬೊಕ್ಕ ಒಂಜಿ ನಮ್ಮ ಸಣ್ಣ ಮಲ್ಪೊಡು ಮುಂಚಿ ಪಾಡ್ದಾಂಡ್ ಪುಳಿಲ ಪಾಡಿಯೆ ಇತ್ತೆ ನೆಕ್ ನಮ್ಮ ಮಂಜಲ್ದ ಪೊಡಿ ಪಾಡೋಡು ಮಂಜಲ್ದ ಪೊಡಿ ಅರ್ಧ ಚಮಚದಾತು ಅಂಚನೆ ನೆಕ್ ಒಂಜಿ ಅರ್ಧ ಚಮಚದಾತು ಜೀರಿಗೆ ನಿಗಲೆ ಗೊತ್ತು ನಾನು ಕೈ ಅಳತೆಡೆ ಗೆಪ್ಪುನ್ ಪಂದು ಅಂಜತೆ ಏಳೆರಡು ಮೈಸಳು ಬೆಳ್ಳುಳ್ಳಿ ಬೊಕ್ಕ ಈ ರಡ್ಡ್ ತುಂಡು ಎರಡು ಮೂರು ತುಂಡು ಶುಂಠಿ ಕಿಂಜ ತುಂಡು ಶುಂಠಿ ಈತೇನು ಪಾಡ್ದು ನೆಕ್ ಕಡೆನಗನೆ ಉಪ್ಪು ಪಾಡೊಂದಿಲ್ಲ ಕಡೆನಗನೆ ರುಚಿಕ್ ತಕ್ಕ ಉಪ್ಪು ಒಂದು ಮುಕ್ಕಾಲು ಚಮಚದಾತು ಉಪ್ಪುನು ಪಾಡೊಂಡೆ ಇತ್ತನೆಕ್ ಸಣ್ಣ ಮಲ್ಪುನಾನೆ ಒಂಜಿ ಅರ್ಧ ಚಮಚ ಆಯ್ನಾತು ಎಣ್ಣೆ ಪಾಡೊಂದಿಲ್ಲ ತಾರಾಯಿದ ಎಣ್ಣೆ ತುಲೆ ಇತ್ತನೆಕ್ ಒಂಚೂರು ಕಡೆರೆಗ್ ನೀರು ಪಾಡ್ಗ ಎಕ್ಕಡ್ದ ನೀರು ಇತ್ತಂತುಲೆ ಅವೇ ನೀರು ಪಾಡೊಂದಿಲ್ಲ ನೆಕ್ ತುಲೆ ನೀರು ಪಾಡಿಯ ಐಟ್ ನೀರಿತ್ತಿನ ಚೂರಿ ಅವೆನ್ ಪೂರ ಪಾಡಿಯ ತಿಂದೇನು ಲಾಯ್ಕ್ ಮಲ್ತ್ ಗುರು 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 ಅಂದ್ ಲಾಯ್ಕ್ ಪೇಸ್ಟ್ ರೆಡಿ ಮಲ್ತ್ ಕನಕ ತೂಲೆ ಇತ್ತೆ ನಮ್ಮ ಒಂಜಿ ಮೀನ್ ಫ್ರೈತ ಒಂಜಿ ಮಸಾಲ ತಯಾರಾಂಡ್ ಲಾಯ್ಕ್ ಸಣ್ಣ ಆತುಂಡು ತೂನನೆ ಗೊತ್ತಾವು ಒಂಚ ಸಣ್ಣ ಆತುಂಡು ಪಂದ್ ಇತ್ತೆ ಒಂದೇನು ಮೀನು ನೆಕ್ ಪಾಡ್ಕ ಕಂಡನಿ ಉಂದು ಕನದಿತ್ತೆರ್ veg fried rice ಅಂಚಾದ್ ಐತ ಒಂಜಿ ಬಾಕ್ಸ್ ಇತ್ತಂತುಲೆ ಇಂಚಿನ ಒಂಜಿ ಬಾಕ್ಸ್ ಅಂಚ ಮೀನು ಯಾಂದಲ ಇನಿ ಫ್ರೈ ಮಲ್ಪುಜಿ ಇನಿ ರಸದ ಮೀನು ತಿನ್ಪತೆ ಅಂಚ ಒಂದೇನು ಈ ಬಾಕ್ಸ್ ಡೆ ಮೀನ್ದ ಮಸಾಲಾನು ಮೀನ್ದ ಫ್ರೈತ ಮಸಾಲ ಪಾಡ್ದು ಮೀನು ನೆಟ್ಟೆ ಪಾಡ್ವೆ ಅಂದ್ ಸರಿ ಯಾನ್ ಬಾಜನನ್ ಉಳಿತಾಯ ಮಲ್ತೊಂದು ಬಾಜನಡ್ ಬೇಲೆ ಒಂತೆ ಕಮ್ಮಿ ಮಲ್ಪುಗ ಅಂದ್ ಪೂರ ಮಸಾಲ ಪಾಡೊಂಡ್ರಂಡು ಫ್ರೈಕ್ ಯಾನ್ ಈತ್ ಮೀನ್ ಗೆತೊಂದೆ ಈತೊಂದು ಲೆಕ್ಕ ಮಲ್ದುಜಿ ಒಂಜಿ ಮೂರ ಮೀನು ನೆಕ್ ಪಾಡೊಂಡು ತೂಲೆ ಯಾನ್ ಒಂಜೊಂಜಿ ಮೀನ್ ಪಾಡ್ನತ್ತು ಇಂಚ ಪಾಡೊಂದುಲ್ಲೆ ತೂಲೆ ಸಣ್ಣ ಪೋತುಂಡು ಇಂಚ ಕ್ಲೀನ್ ಆವೊಡು ನೆಟ್ಟೆ ಮೋತೊಂದುಲ್ಲ ತೂಲೆ ಮೀನ್ದ ಫ್ರೈತ ಮಸಾಲೆ ಈ ಒಂಜಿ ಬೌಲ್ ಉಂಡು ಸಾಧಾರಣ ನೆಟ್ ಒಂಜಿ 10 12 ಮೀನ್ ಜಾಸ್ತಿ ಉಂಡು ಲೆಕ್ಕ ಮಲ್ತಿಜಿ 12 15 ಮೀನ್ ಜಾಸ್ತಿ ಉಂಡು ಅಂಚ ಮಸಾಲ ಪಾಡ್ದ್ ದೀಯೆ ಒಂಜೇನು ಬಾಯಿ ಮುಚ್ಚಿ ದೀವೊಡು ನೆಕ್ ದಾಲ ತೆತ್ತಿಲ ಪಾಡ್ದಿಜಿ ದಾಲ ಇಜ್ಜಿ ನ್ಯಾಚುರಲ್ ನಮ್ಮ ದುಂಬು ಪೂರ ಎಂಚ ಮಲ್ತ ಇತ್ತಿರ್ತಲೆ ದುಂಬು ತಗೊಲು ಅಂಚನೆ ಫಿಶ್ ಮಸಾಲ ನಮ್ಮ ಇನಿ ರೆಡಿ ಮಲ್ತ ಶೋಕ್ ಉಂಡತೆ ಒಂದೊಂಜಿ ಡಬ್ಬಿ ಮೀನ್ ಪೂರ ಫ್ರೈ ಪಾಡ್ರೆಗ್ ಶೋಕ್ ಆಪು ಬೊಕ ಒಂಜಿ ಸಾಧಾರಣ 15 ಮೀನು ಕುಲ್ಲುಂಡು ನೆಟ್ ನನಲ ಒಂಜಿ 2 ಮೀನು ಕುಲ್ದು ಇಂಚ ಒಂಜಿ ಎಂಕ್ ಡಬ್ಬಿ ಪೂರ ಇಂಚ ಪೂರ ತಿಕ್ಕುಂಡು ಎಂಕ್ ಬಾರಿ ಖುಷಿ ಆಪಿ ಪೂರ ಗೆತ್ತಿಪೆ ಯಾನ್ ಯಾನ್ ಗೆತ್ತಿ ಎಡ ಪಾಸ್ ಇಜ್ಜಿಂಡ ಮಗೆ ಒಂಜೆನ್ ಪೂರ ದರ್ತ್ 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 ಬೊಟ್ಟರೆಗ್ ಇಪ್ಪುವೆ ಅಂಚ ಬೊಟು ಬೊಟುದ ಉಂದೆನ್ ಪೂರ ಹಾಳು ಮಲ್ತ್ ಪಾಡುವೆ ಶೋಕ್ ಉಂಡು ಡಬ್ಬಿ ಅಲ್ಲಿ ಫ್ರಿಜ್ ದಿಕ್ಕ ಫ್ರಿಜ್ ಯಾನ್ ನೆಟ್ಟ್ ದೀವೊಂದುಲ್ಲೆ freezer freeze freeze ದ ತಿರ್ತುಡು ಉಂದು ರಸ ಕೊದಿತೆ ಮೀನುನು. ಎಕಡೆ ಮೀನ್ ಸಾರಿಗೆ ಮಸಾಲ ಪೊತ್ಪುದಿತ್ತಿತಿ ಇತ್ತೆ ಆ ಮಸಾಲ ಚಪ್ಪೆ ಆಂಡ್ ಇತ್ತೆ ಅವೆನ್ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಕಡೆರೆಗ್ ಅಂಚ ಮಾತ ಮಸಾಲೆನ್ ಪಾಡೊಂಡೆ ಅಂಚನೆ ತಾರಾಯಿಲೆ ಯಾನ್ ಅರ್ಧ ಗಡಿದಾತ್ ತಾರಾಯಿನ್ ನೆಕ್ಕ್ ಪಿರೆದ್ ಗೆತೊಂಡೆ ಮೀನುಗ್ ಜಾಸ್ತಿ ತಾರಾಯಿಲ ಬೊರ್ಚಿ ಅಂಚನೆ ತಾರಾಯಿ ಏತ್ ಬೋಡು ಆತೆ ಪಾಂಡನೆ ಮೀನ್ದ ಕಜ್ಜಿಪು ಶೋಕು ಆಪಿನಿ ಅಂಚನೆ ನೆಕ್ಕ್ ಯಾನ್ ಎಳ್ಳೆಡ್ದ್ ಎಡ್ಮ ಎಸಳ್ ಆಯಿನತ್ ಬೆಳ್ಳುಳ್ಳಿ ಶುಂಠಿ ನೀರುಳ್ಳಿ ಒಂಜಿ ತುಂಡು ಅಂಚನೆ ತಾರಾಯಿ ಉಂದೆನ್ ಪೂರ ಪಾಡೊಂದು ಕಡೆನಗ ಯಾನ್ ಮೂಲು ಮಂಜಲ್ದ ಪೊಡಿ ಅಂಚನೆ ಪುಳಿ ಅಂಚನೆ ಕಡೆರೆ ದಕ್ಕಂತೆ ನೀರು ಈತೆನ್ ಪಾಡೊಂಡೆ ಈತೆನ್ ಪಾಡ್ದ್ ಸಣ್ಣ ಮಲ್ತುದು ಮೀನ್ದ ಅರೆಪುನು ಕಡೆದ್ ಕನತೆ ಇತ್ತೆ ಬಿಸಲೆಗ್ ಒಂತೆ ಬಿಸಲೆನ್ ಲಾಯ್ಕ್ ಮಲ್ತ್ ದೆಕ್ಕೊಂದು ಒಂಚೂರು ಬೆಚ್ಚ ಮಲ್ಪೊಡು ದಾಯೆ ಪನ್ನಗ ಬಿಸಲೆ ನಮ ದೆಕ್ಕುದು ದೀಪಾದೆ ಮೀನ್ ಮಲ್ತುದು ಅವು ಒಂಥರ ಒಂಥರ ಫಂಗಸ್ ದಲ್ಕ ಬರ್ಪುನತೆ ಅಂಚ ಲಾಯ್ಕ್ ಮಲ್ತ್ ದೆಕ್ಕುದು ಒರ ಬೆಚ್ಚ ಮಲ್ತುದು ಐಬೊಕ್ಕ ನಮ ಈ ಒಂಜಿ ಮೀನ್ದ ಮಸಾಲದ ಅರೆಪು ಪಾಡೊಡು ಇಜ್ಜಿಂಡ ಮೀನ್ದ ಕಜಿಪು ಹಾಳಾಪುಂಡು ಐಕೋಸ್ಕರ ಅಂಚನೆ ಮಾತ ಮೀನ್ದ ಮಸಾಲ ಪಾಡ್ದ್ ಮಿಕ್ಸಿ ಜಾರುಗು ಒಂತೆ ಪುಳಿ ಚಪ್ಪೆ ಇತ್ತ್ಂಡ ಅಂಚ ಕುಡ ಒಂಚೂರು ಪುಳಿನ್ ಪೂಂಟುದು ಪುಳಿನ್ ಪಿಜೆಂಕುದು ಪಾಡಿಯೆ ಅವೆನ್ ಮಿಕ್ಸಿ ಜಾರ್ದ ನೀರು ಪಾಡಿಯೆ ಅಂಚ ನೆಕ್ಕ್ ಇತ್ತೆ ನೀರುಳ್ಳಿ ಒಂಜಿ ಕಾಯಿ ಮುಂಚಿ ಉದ್ದ ಮೂರ್ದು ಅಂಚನೆ ಶುಂಠಿ ಈತೆನ್ ಈ ಒಂಜಿ ಅರೆಪುಗು ಪಾಡೊಂಡೆ ಅಂಚನೆ ನೀರ್ಲ ಒಂತೆ ಪಾಡೊಂಡೆ ನೀರ್ ಒಂತೆ ದಪ್ಪ ದಪ್ಪ ತೋಜುಂಡು ಮೀನ್ದ ಕಜಿಪು ಒಂತೆ ದಪ್ಪಲ ಆವರಲ್ಲಿ ತೆಲುಪುಲ ಆವರಲ್ಲಿ ಆ ಹದಕ್ ಬರೊಡು ಆ ಹದಕ್ ಬರೊಡಾಂಡ ನೆಕ್ಕ್ ನನಲ ಒಂತೆ ನೀರ್ ಪಾಡೊಡು ಅಂಚ ನನಲ ಒಂತೆ ನೀರ್ ಪಾಡಿಯೆನ್ ಒಂಜಿ ರಡ್ಡ್ ಲೋಟದಾತ್ ನೀರ್ ಕುಡೊಂತೆ ಪಾಡಿಯೆ ಇತ್ತೆ ನಮ ಮೀನ್ ಸಾರ್ದ ಹದಕ್ ಬತ್ತುಂಡು ಈತ್ ಹದಕ್ ಬರೊಡು. ಇತ್ತೆ ನೆಕ್ಕ್ ಒಂತೆ ರುಚಿಕ್ ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಈ ಒಂಜಿ ಮೀನ್ದ ಮಸಾಲದ ಅರೆಪು ಸಮ ಕೊದ್ಯೊಡು ಏತ್ ಶೋಕು ಕೊದ್ಯೊಡು ಪಂಡ ಇಂಚ ಗುಳು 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 ಕೊದ್ಯೊಡು ಅವೆಡ್ ಬೊಕ್ಕ ಮೀನುನು ಪಾಡೊಡು ಕೆಲವೆರ್ ದಾದ ಮಲ್ಪೆರ್ ಪನ್ನಗ ಒಂತೆ ಕೊದಿ ಪೆಟ್ಟಿಗೆನೆ ಮೀನುನು ಪಾಡ್ದ್ ಉಡ್ಪೆರ್ ಯಾನ್ ಅಂಚತ್ತ್ ಮೀನ್ದ ಅರೆಪುನು ಸಮ ಕೊದ್ಪವೆ ಶೋಕು ಕೊದಿ ಬೊಕ್ಕ ಮೀನುನು ಪಾಡುವೆ ಅವೆಡ್ ಬೊಕ್ಕ ಚೂರು ಮೆಲ್ಲ ದೀದ್ ಮೀನ್ದ ಕಜಿಪುನು ಮೀನುನು ಪಾಡಿ ಬೊಕ್ಕ ಒಂತೆ ಕೊದ್ಪವೆ ಅವೆಡ್ ಬೊಕ್ಕ ಗ್ಯಾಸ್ ನ್ ಆಫ್ ಮಲ್ಪುವೆ ಇಂಚ ಮಲ್ತ್ಂಡ ಮೀನ್ ನಮಕ್ ಕಲಡುಜಿ ಅರ್ಧ ಅರೆಪು ಕೊದ್ಪದ್ ಮೀನ್ ಪಾಡುಂಡ ಮೀನ್ಲ ಹಾಳಾಪುಂಡು ಬೊಕ್ಕ ಬೇಗ ಮೀನ್ದ ಕಜಿಪು ಹಾಳಾಪುಂಡು ಮೀನ್ ಪೊಡಿ ಆಪುಂಡು ಅಂಚ ಇಂಚ ಮಲ್ಪೊಲಿ ತೂಲೆ ನಮ್ಮ ಬಂಗುಡೆ ಮೀನ್ ಸಾರು ತಯಾರಾಂಡ್ ತುಳುವೆರ್ ಒಂಜಿ ಕೆಂಪಕ್ಕಿ ನಮ್ಮ ಕಜಿ ಅರಿ ತೊಟ್ಟುಗು ಬಂಗುಡೆ ಮೀನ್ ಸಾರು ಪಾಡೊಂದು ಉನ್ನಗ ಒಂಜಿ ಬರ್ಪಿನಂಚಿನ ರುಚಿ ಉಂಡತೆ ಬೇತೆನೆ. ಎನ್ನ ಇನ್ನಿತ ವಿಡಿಯೋ ಇಡೆಗ್ ಎಂಡ್ ಆವೊಂದುಂಡು ವಿಡಿಯೋದ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ದೊಟ್ಟು ಬರ್ಪದ ಮುಟ್ಟ ಮಾತ್ರ take care, bye bye.